ಹಾಯ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನಿತ ಲಾಗ್ ಸ್ಟಾರ್ಟ್ ಮಲ್ತೊಂದುಲ್ಲೆ. ಇನ್ನಿತ್ತ ಲಾಗ್ಡ್ ದಾದ ವಿಷಯ ಪಂಡ ಯಾನೇನ ಫ್ರೆಂಡ್ ಗೊಂಜಿ ನಾನು ಎಲ್ಲಿಯ ಮಟ್ಟದ ತಮ್ಮನ ಪಾಡೊಂದುಲ್ಲೆ ಅಂಚ ಐತ ಲಾಗ್ ಮಲ್ತೊಂದುಲ್ಲೆ ಐತ ಪ್ರಿಪ್ರೇಷನ್ ಎಂಚ ಆವೊಂದುಂಡು ತೂಕತ್ತುಲೆ. ಪೊಪ್ಪ ಕೋರಿ ಕ್ಲೀನ್ ಮಲ್ತೊಂದುಲ್ಲೆರ್. ಈಗ ಕ್ಯಾರೆಟ್ದ ಜ್ಯೂಸ್ ಪೋಡಿಗೆ ಅಂಚ ಕ್ಯಾರೆಟ್ ಜ್ಯೂಸ್ ಮಲ್ತು ಕೊರೊಂದುಲ್ಲೆ ಒಂಜಿ ಅಮ್ಮನ ಚಿಕನ್ ಸುಕ್ಕ ಉಂಡು. ಇಲ್ಲ ಫ್ರೆಂಡ್ಶಿಪ್ದ ಬಗ್ಗೆ ಒಂಜಿ ಇಲ್ಲಿಯ ವೀಡಿಯೋ ಮಲ್ತು ಪಾಡ್ದೆ ಪಂಡ ಶಾರ್ಟ್ ಮಲ್ತು ಪಾಡ್ನಿ ಪನಿಯರ ಪಂಡ ಸುಮಾರು ಉಂಡು ಅವು ಮುಗ್ಗಿಯಂದು ಅಂಚೆ ಶಾರ್ಟ್ ಮಲ್ತು ಪಾಡ್ದೆ. ಎಂಕುಲು ಪಂಡ ಸ್ಕೂಲ್ ಉರ್ದು ಫಸ್ಟ್ ಸ್ಟ್ಯಾಂಡರ್ಡ್ ಇರ್ದು ಎಂಕುಲು ಡಿಗ್ರಿ ಮುಟ್ಟಲ ಫ್ರೆಂಡ್ಸ್ ಅಂಚ. ಎಂಕುಲೊಂತೆ ಹೈಟ್ ಅಂಚ ಎಂಕುಲು ಲಾಸ್ಟ್ ಬೆಂಚಿಡೆ ಇತ್ತ. ಎಂಕುಲು ಮಸ್ತ್ ಫೇಮಸ್ ಆತಿರ ಆ ವಿಷಯ ಪಂಡ ಎಂಕುಲು ಪಾತಿರ್ನು ಜಾಸ್ತಿ ಪಾತಿರ್ನು ಟೀಚರ್ಸ್ ಟಾಕುಲು ಟೀಚ್ ಮನ್ಪುನಗ ಕ್ಲಾಸಲ್ಲಿ ಪಾತಿರ್ನು ಬ್ರೇಕ್ದ ಟೈಮುಡು ಪಾತಿರ್ನು ಅಂಚಿಂಚಿ ಪೋನ ಪಾತಿರ್ನು ಅಂಚ ಪಾತಿರೊಂದೇ ತಿನ್ ಜಾಸ್ತಿ ಪಾತಿರ್ನು ಎಂಕುಲು ಅಂಚ ಎಂಕ್ಲೆನ 10th ದಾದ ಮಲ್ತೇರು ಪೇರೆಂಟ್ಸ್ ರೀತಿ ಎನ್ನಮ್ಮನ ತಾಂಗಮ್ಮಲ್ಲಿ ಎತ್ತದು ಎಂಕ್ಲೆನ್ ಬೇತೆ ಬೇತೆ ಮಲ್ತೇರು. ಎಂಕ್ಲೆನ್ ಬೇತೆ ಮಲ್ಪದಿನ ಕುಲ್ಲ ಮಲ್ಪೇರು ಪಂಡ ಆತು ಪಾತಿರೊಂದಿತ್ತು ಎಂಕುಲು ಕ್ಲಾಸ್ಡ್ ಅಂಚ. ಬೊಕ್ಕ ಟೀಚರ್ಸ್ ನಕುಲು ಪೂರ ಬೆಸ್ಟ್ ಇತ್ತೇರು. ಎಂಕುಲು ಕ್ಲಾಸ್ಡ್ ಟೀಚ್ ಮಲ್ಪುನಾಗ ಪಾತೆರ್ರ ಆಪುಜಿ ಬಂದು ಚೀಟ್ ಪಾಸ್ ಮಲ್ತು ಪಾತೆರೊಂದಿತ್ತು. ಅಂದು ವಿಷಯ ಮತ್ತು ಟೀಚರ್ಸ್ ನಕ್ಲೆ ಗೊತ್ತಿಜ್ಜಿ ಅಂಚ ಕೈಟ್ ಬರಿ ತೋಚ್ಪೋಂದಿತ್ತ ಕೈಟ್ ಬರಿ ಪಿನಿಂಚ ತೋಚ್ಪೋನ ಅಂಚ ಮಲ್ತೊಂದಿತ್ತ ಅಂಚ. ಎಂಕ್ ಎನ್ನ ಫ್ರೆಂಡ್ ಬರೀತೀನಿ ಆಟೋಗ್ರಾಫ್ ನಿಕ್ಲಿಗೆ ಅಂತ ತೋಚ್ಪೋಯ್ತುಲೆ ಸುಮಾರು ಪೇಜ್ ಬರೀತಲ್ಲ. ಇಂದ ಎನ್ನ ಫ್ರೆಂಡ್ ಎಂಕ್ SLC ಡುಪ್ಪುನ ಬರೀತೀನಿ ಆಟೋಗ್ರಾಫ್ ಮುಲ್ ರೆಡ್ ಹಾರ್ಟ್ ಎಲ್ಲ ಮಲ್ದಲ್ ಈತ್ ಪೇಜಸ್ ಡಿಗ್ರಿಡ್ ಬರೀತಲ್ಲ ಮೂಲ್ತೂಲೆತ್ತೆ ಮೂಜಿ ಜನ ಜಾಲಿಡ್ ಸೇಮ್ ದಡ್ಡು ತಂದುಲ್ಲೇರು. ಆಂಡ್ ಪೂರ ರೆಡಿ ಆಂಡ್ ಪಿದಡ್ ನಿಂತೆ ರಪ್ಪ ಬೂದು ಬರೋಡು ಹಸ್ಬೆಂಡ್ಲೆಲ್ಲ ಪಿದಡಿ ಸಾದಿ ಗೊತ್ತುಂಡದ ಸ್ವಲ್ಪ ಲೆಫ್ಟ್ ಅಂತೆ ಗೊತ್ತು ನಾನು ದೇರ್ನಂಗಡಿ ಗೊತ್ತಾನ ಫ್ರೆಂಡ್ ನಿಲ್ಲಗೆ ಎಂಕುಲಿತ್ತೆ ರೀಚ್ ಆಯ. ದೇಶಿ ಗಡ್ಡೆಲ್ಲ ಹಾಕಿಲ್ಲ ಅದು ಚಾಕ್ಲೇಟ್ ಇರ್ದು ಕೊರ್ನೆಲಿಗೂ ಅಮ್ಮ ಅಲ್ಲ ಅಮ್ಮ ಸ್ಮೈಲಿಗೆ
ಇಲ್ಲ ಕುಲ್ದು ಆಂಡ ಎಂಕುಲು ರಿಟರ್ನ್ ಬರೋಂದುಲ್ಲ ಇಲ್ಲಾಗ್ ಇನ್ನಿತ ಲಾಗ್ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಶೇರ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪರೆ ಮರಪಡೆ ಥ್ಯಾಂಕ್ ಯು.